Kellogg's Choco Spill. Chocolatey inside, crunchy outside. Hungry for chocolatey? Naya Kellogg's Choco Spills. Hello guys, pure ನಮಸ್ಕಾರ ಪೂರರಿಗೆಲ್ಲ ಸ್ವಾಗತ. ಅಂಚಲಿ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಲ್ತುಂದು ಪ್ಲೇ ಗೈಸ್ ನಮಿನಿ ದಾಯಿ ಬತ್ತಿನ ಪಂಡ ಒಂಜಿ ಕಿಡ್ಲೈನ್ ಈ ಬರ್ಸದ ಭಯಂಕರೈನ ಬರ್ಸ ಗೈಸ್ ವಿದೈ ಬರ್ಸ ಐಕು ಉಳ ವಿಡಿಯೋ ಇಪ್ಪನ ಗೈಸ್ ನಮಿನಿ ಒಂಜಿ ಮಿಲ್ಕ್ ಶೇಕ್ ಪಂಪ ಒಂಜಿ ಕಿಡ್ಲೈನ ಮಿಲ್ಕ್ ಶೇಕ್ ಪಂಪ ದಾಯಿದ ಮಿಲ್ಕ್ ಶೇಕ್ ಪಂಡದ ನಿಕ್ಲೆ ಕ್ಲಿಯರ್ ಅದ ಪಂಡ ಗೈಸ್ ಬಲಿ ಕೊರಿಯಾ. ಹಲೋ ಗೈಸ್ ಎನ್ನ ಗೈಸ್ ಒಂಜಿ ಚೋಕೋ ಬಾರ್ ಪೇರು ನೆಕ್ ಪುದರ್ ಚೋಕೋ ಫಿಲ್ ಪುದರ್ ನೆಕ್ 10 ರೂಪಾಯಿ ಬೇರ್ಪಡು ನಮ್ಮ ಈ ಚೋಕೋ ಫಿಲ್ ದ ಒಂಜಿ ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್ ಅವಳ ಈ ಬರ್ಸದ ಟೈಮ್ ಬೆಚ್ಚ ಅದು ಒಂಜಿ ಮಿಲ್ಕ್ ಶೇಕ್ ಮನ್ಪುಗ ಬಲೆ ಗೈಸ್ ಪೋದು ನಮ್ಮ ದೈತ ಮನ್ಪುಗ ಈ ಚೋಕೋ ಫಿಲ್ ನೆಕ್ 10 ರೂಪಾಯಿ ಬೇರ್ಪಡು ಅಂಗಡಿ ಬಲೆ ಪೋದು ನಮ್ಮ ಇನಿ ದೈತ ಮನ್ಪುಗ ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್ ಬಲೆ. ಹಲೋ ಗೈಸ್ ನಮಿನಿ ದಾಯ್ತೆ ಮನ್ಪಿರೋ ಓಪನ್ ಬಂಡ ಮಿಲ್ಕ್ ಶೇಕ್ ದಾನೆ ಬಂಡ ಪಿದೈ ಭಯಂಕರ ಬರ್ಸ ಆಯ್ಕೊಂಜಿ ಮಿಲ್ಕ್ ಶೇಕ್ ಮಂತ್ ಟೇಸ್ಟ್ ಮಂತ್ ಪರ್ಕ ಬಂಡದು ಅಡ್ಡಿಪೊಲಿ ಕಿಡ್ಕ ಚೈನ್ ಒಂಜಿ ಮಿಲ್ಕ್ ಶೇಕ್ ಪರ್ಕ ಬಂಡದು ಬತ್ತನೆ ಗೈಸ್ ಬಲೆ ಪಿದೈ ಭಯಂಕರ ಬರ್ಸ ಬತ್ತದುಂಡು ನಮ್ಮ ಫಸ್ಟ್ ಕಿಚನ್ ಹೋದು ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್ ಬಲೆ ಐಕ್ ನಮ್ಮ ಪೂರ ರೆಡಿ ಮಂತಿರ್ತ ಗೈಸ್ ಬಲೆ ಫಸ್ಟ್ ನಮ್ಮ ಮಿಕ್ಸಿ ಓಡತ್ತ ಮಿಲ್ಕ್ ಶೇಕ್ ಮನ್ಪೇರ ಐಕ ರೆಡಿ ಆತಂಡು ತುಳೆ ನಿಕ್ಕೀಲ ತುಳೆ ಮಿಕ್ಸಿ ರೆಡಿ ಆತಂಡು ಒಂಜಿ ಸುಚ್ಚಿ ಪಾಂಡ ಯಾರು ಗೈಸ್ ಐಡ್ದಕ್ಕ ನಮ್ಮ ಮಿಲ್ಕ್ ಶೇಕ್ ರೆಡಿ ಆಗ್ಬಿಟ್ಟು ತುಲೆ ಐಕ್ ಮೈನ್ ಏನ ಐಟಮ್ ಅಂಡ ಚೋಕೋ ಫಿಲ್ ಮನ್ಪುಣ ಒಂಜಿ ಮಿಲ್ಕ್ ಶೇಕ್ ಮನ್ಪಿರ ಒಬ್ಬರು ನಮೀನಿ ನೆಕ್ 7 ರೂಪಾಯಿ ಬರ್ಪುಣ ಅಂಗಡಿ 10 ರೂಪಾಯಿ ಬರ್ಪುಣ ನಿಗೇಳು ತುಲೆ ಒಂಜಿ ಮಂಜಲ್ ಪ್ಯಾಕೆಟ್ ಗೈಸ್ ನೆಟ್ ಡಿಫರೆಂಟ್ ಟೈಪ್ ಬರ್ಪುಣ ತೋಜುಂಡು ಐಡ್ದಕ್ಕ ನಮ್ಮ ಮಿಲ್ಮ ಪೇರು ಪ್ಯಾಕೆಟ್ ತೊಲೆ ಉಂಡು ತುಲೆ ಮಿಲ್ಮ ಪೇರು ಪ್ಯಾಕೆಟ್ ರೆಡಿ ಮಂತ ನೆನ್ ಚೂರ್ ಬೆಚ್ಚನ್ ಪುಣ ಬೇಲೆ ಅಲ್ಬೋಚಿ ನಮ್ಮ ಮಿಲ್ಕ್ ಶೇಕ್ ಮನ್ಪಿರ ಒಬ್ಬನ ಐಕ್ ಬೆಚ್ಚನ್ ಪಿರೋಜಿ ಚೌಳಿ ತುಲೆ ಎಡ್ಡ ಐಸ್ ಉಂಡು ಗೈಸ್ ಮಿಲ್ಮ ದಕ್ಲನ ಪ್ಯಾಕೆಟ್ ಪೇರು ದೆತ್ತದ ಐಡುದಕ್ಕ ಚೋಕೋ ಫಿಲ್ ಉಂಡು ಇಂದೇನೆ ಈ ಮಿಕ್ಸ್ ನೆಕ್ ಜಾರ್ ಪಾಡ್ಕ ಐಡುದಕ್ಕ ನಮ್ಮ ಮಿಲ್ಕ್ ಶೇಕ್ ರೆಡಿ ಆವಂತದ್ದು ಪರ್ಕ ಗೈಸ್ ಬಲಿ. ಹಲೋ ಗೈಸ್ ನಮ್ಮ ಮೈನ್ ಐಟಮ್ ಐನ ಚೋಕೋ ಫಿಲ್ ದ ಪ್ಯಾಕೆಟ್ ಊರ ಪೈತಾಂಡು ನನ್ನ ಜಾರ್ ದೋಲೈ ಪಾಡ್ಕ ಗೈಸ್ ಬಲಿ ನೀ ಒಂಜಿ ಪ್ಯಾಕೆಟ್ 10 ರೂಪಾಯಿ ಬರ್ಬಿಡು ಅಂಗಡಿ ಬಂಡದೆ ತೊನ್ಲೆ ವಾ ರೀತಿ ಟೇಸ್ಟ್ ಉಂಡು ಗೊತ್ತು ಅವಳ ಬರ್ಸದ ಟೈಮ್ ವಾ ರೀತಿ ಟೇಸ್ಟ್ ಬರ್ಪುಣ ಗೊತ್ತು ಗೈಸ್ ಈ ಚೋಕೋ ಫಿಲ್ ದಿಂಜು ಒಪ್ಪುಜಿ ಚೂರು ಉಪ್ಪುಣೆ ಗೈಸ್ ನಮ್ಮ ಮೂಜಿ ಪ್ಯಾಕೆಟ್ ತೆತ್ತ ಐ ಈ ಜಾರ್ ದೋಲೈ ಪಾಡ್ಕ ಗೈಸ್ ಮೂಜಿ ಪ್ಯಾಕೆಟ್ ತೆತ್ತ ಗೈಸ್ ತುಲೆ ಕಲರ್ ತುಲೆ ಒಂದು ಚೋಕೋ ಫಿಲ್ ಮಾಡ್ತೀರಿ ನನಗೆ ಬುಧರ್ ಚೋಕೋ ಫಿಲ್ ಕಂಪಿಂದ ಬುಧರ್ ಚೋಕೋ ಫಿಲ್ ಪಂಡದು ನಮ್ಮ ಈ ಪ್ಯಾಕೆಟ್ ವೇಸ್ಟ್ ಡಬ್ಬಗ ವಾಡ್ಕ ಗೈಸ್ ಅವು ಬೋಡ್ಚಿ ನಮಕ್ ಐದು ನಮ್ಮ ಮೈನ್ ಐಟಮ್ ಐನ ಮಿಲ್ಮ ಪೇರಿನ ಈ ಜಾರ್ದುಲೈ ಮೈಪುಗ ಗೈಸ್ ಬಲಿ ಜಾರ್ದುಲೈ ಮಿಲ್ಮ ಪ್ಯಾಕೆಟ್ ಪೇರಿನ ಮೈಪುಗ ಗೈಸ್ ನಮ್ಮ ಬೆಚ್ಚದಲ ಮಂತಜ ನಮ್ಮ ಚೋಕೋ ಫಿಲ್ ಮಿಲ್ಕ್ ಶೇಕ್ ರೆಡಿ ಆವೊಂದುಂಡು ಐಕ್ ನಮ್ಮ ಮೈನ್ ಸಕ್ಕರೆ ಬಾಡ್ಕ ಗೈಸ್ ಚೂರು ಸಕ್ಕರೆ ಬಾಡ್ಕ. ಹಲೋ ಗಾಯ್ಸ್ ನಮ್ಮ ಮಿಕ್ಸಿ ಸ್ಟಾರ್ಟ್ ಆಗುದು ನಮ್ಮ ಮಿಲ್ಕ್ ಶೇಕ್ ರೆಡಿ ಆಗುದು ಗಾಯ್ಸ್ ತುಲೆ. ಹಲೋ ಗಾಯ್ಸ್ ನಮ್ಮ ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ನಿಕೀಳ ತುಲೆ ಗೈಸ್ ಚೋಕೋ ಫಿಲ್ ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಈ ಗ್ಲಾಸ್ ಮೈಪುಗ ವಾ ರೀತಿ ಉಂಡು ತೂಕ ಟೇಸ್ಟ್ ಮಂತದ ನಮ್ಮ ತುಲೆ ಗೈಸ್ ಚೋಕೋ ಕಲರ್ ಎಂಚೊಂಡು ತುಲೆ ನಿಕೀಳ ತುಲೆ ಗೈಸ್ ಅಡ್ಡಿಪೊಲೆ ಮಿಲ್ಕ್ ಶೇಕ್ ಪರದು ತುಜಿ ವಾ ರೀತಿ ಉಂಡು ನಮ್ಮ ತೂಕ ಗೈಸ್ ಟೇಸ್ಟ್ ಮಂತ್ ತೂಕ ಫುಲ್ ಮೈತೆ ಗೈಸ್ ನಾನು ಟೇಸ್ಟ್ ಮಾಡ್ಬಿಡ ಮಾತ್ರ ಬಾಕಿ ಗೈಸ್ ನಮ್ಮ ಚೋಕೋ ಫಿಲ್ ಮಿಲ್ಕ್ ಶೇಕ್ ರೆಡಿ ಆತಂದೆ ಸಿಂಪಲ್ ಆಯ್ನ ಚೋಕೋ ಫಿಲ್ ಮಿಲ್ಕ್ ಶೇಕ್ ರೆಡಿ ಆತನ ಗೈಸ್ ಬಲೆ ಟೇಸ್ಟ್ ಮಂತ್ ತೂಕ ವಾ ರೀತಿ ಉಂಡು ಬಂಡದು ಫಸ್ಟ್ ಗ್ಯಾನ್ ಟೇಸ್ಟ್ ಮಾಡ್ಬ ಇದಕ್ಕೆ ಮೆಗ್ಗೆ ಗೊರ್ಕ ವಾ ರೀತಿ ಉಂಡು ತೊಂದರೆ ಚೂಚು ಚಾಕ್ಲೇಟ್ ಗೈಸ್ ಅದೇ ಚಾಕ್ಲೇಟ್ ಅದ ಚೋಕ್ ಅತ ಐದುಕ ನಮ್ಮ ಮೆಗ್ಗಿನ ಅಕ್ಲೆ ಗೊರ್ಕ ವಾ ರೀತಿ ಉಂಡು ತೂಕ ಯಾನ್ ಪಣ್ಣ ಸರಿಯಾ ಅಂದ್ ಅಕ್ಲೆ ಪಂಡ ತೂಕ ಅಕ್ಲೆ ವಾ ರೀತಿ ಪಂಪೇರು ತೂಕ ಗೈಸ್ ವಾ ರೀತಿ ರಿಯಾಕ್ಷನ್ ಉಂಡು ತೂಕ ಗೈಸ್ ಐಸ್ ಉಂಡು ಗೈಸ್ ಈ ಬರ್ಸೋ ಗೊಸಿ ಅಮ್ಮ ಬರಿಯದ ಬಲೆ ಫಸ್ಟ್ ನಮ್ಮ ಮೆಗ್ಗಿನ ಅಕ್ಲೆ ಕೊಡುದು ವಾ ರೀತಿ ಟೇಸ್ಟ್ ಮಾಡ್ತಿರು ತೂಕ ಗೈಸ್ ಗೈಸ್ ಫಸ್ಟ್ ಮಲ್ಲ ಮೆಗ್ಗೆ ಗೊರ್ಕ ವಾ ರೀತಿ ಉಂಡು ತೂಕ ಗೈಸ್ ತುಲ ವಾ ರೀತಿ ಉಂಡು ಎಡ್ಡೆಜ್ಜೆ ಮಣ್ಣು ಎಡ್ಡೆತ್ತಿನ ಮಣ್ಣು ಸತ್ಯ ಆಗ ಎಲ್ಲಿ ಮೆಗ್ಗೆ ಗೊರ್ಕ ವಾ ರೀತಿ ಉಂಡು ತುಲ ಸತ್ಯ വേണ്ട ಸೂಪರ್ ಸತ್ಯ ಅವು ಗೈಸ್ ಎಲ್ಲಿ ಮೆಗೆ ಸೂಪರ್ ಉಂಡು ಬಂಡೆ ಪೊಕ್ಕಡೆ ಗೊತ್ತು ಜನ ಪೊಕ್ಕಡೆ ಅದು ವಿಡಿಯೋ ಓಡೋದು ಪೊಕ್ಕಡೆ ಏನಿಲ್ಲ ಸತ್ಯನೇ ಮಾಡೋದು ಏ ಬಾರ್ ಗೈಸ್ ಗೈಸ್ ಸತ್ಯ ಏ ಬಾರ್ ಬೇಡ ಏ ಬಾರ್ ದೆಕ್ಕದು ಕೊಂಡಿರೋಡು ಐಕೆ ಓರ್ನೆ ದೆಕ್ಕದು ಕೊಂಡಿರ ಹೆಂಗ್ ಕಷ್ಟ ರಾವ್ ಬಿಡುದು ಬರ್ಪೆ ಮಾರ
ದೆಕ್ಕದೊಂಡಿ ನೀಯೇ ದೆಕ್ಕದೊಂಡಿ ಅದ ಈಗ ಕೊಂಡ್ರೊಡ್ಚಿ ಎಲ್ಲ ಎಕ್ಸಾಮಿಗೆ ನೀವು ಜ್ಯೂಸ್ ಬರ್ಪಿ ಗೈಸ್. ಹಲೋ ಗೈಸ್, ನಮ್ಮ ಚೋಕೋ ಫಿಲ್ ಮಿಲ್ಕ್ ಶೇಕ್ ರೆಡಿ ಆತಂದ್ರೆ ಟೇಸ್ಟ್ ಮತ್ತುಯ ಮೆಗ್ಗೆ ತುಯ್ಯ ಯಾನ್ ತುಯ್ಯ ಪೂರ ತುಯ್ಯ ಒಂಜಿ ಸಾಧಾರಣ ಒಂಜಿ ಅಡ್ಡಿಪೊಲಿನ ಜ್ಯೂಸ್ ಗೈಸ್ ಮಿಲ್ಕ್ ಶೇಕ್ ಅವಳ ಈ ಬರ್ತಾ ಟೈಮ್ ಅಡ್ಡಿಪೊಲಿನ ಒಂಜಿ ಮಿಲ್ಕ್ ಶೇಕ್ ಗೈಸ್. ಈ ಮಿಲ್ಕ್ ಶೇಕ್ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಾಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಅನ್ ಗೆಟ್ಟಿದನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಆಡ ಪೂರ ಇರಲ್ಲ ಗುಡ್ ಬೈ ಪಂಡದು ಎಡದುಕ ಗೈಸ್. ಬೈ ಬೈ. Kellogg's Choco Filled. Chocolatey inside, crunchy outside. Hungry for chocolatey?